ಯಾನ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಪ್ರತಿಷ್ಠಿತ ಬಂಟ ಮನೆತನ ಆಯಿನಂಚಿನ ಬೆಳ್ಳಿಪಾಡಿ ಮನೆತನಡ್ ಪುಟ್ಟಿನೆ. ಅಕಲ್ನ ಸುರೂತ ಮಗೆಯಾದ್ ಎನ್ನ ಜನ್ಮ ಆಂಡ್. ಭೂಗತ ಲೋಕದ ಜನಕಲ್ನ ಸಂಪರ್ಕ ಆಂಡ್. ಬಾಂಬೆ ಪೋಯೆ. ಬಾಂಬೆಡ್ ಮಾತೆರೆಗ್ಲ ಆಶ್ಚರ್ಯ. ಬಾಂಬೆಡ್ ಎಂಚ ಸುದ್ದಿ ಆತನ ಪಂಡ ಚೇತನ್ ಎನ್ಕೌಂಟರ್ ಮಲ್ದೆರ್. ಆ ಪಿರಿಯಡ್ನ್ ಯಾನ್ ಜೈಲ್ಡ್ ಕಳೆ. ರಂಗಭೂಮಿಡ್ ಜನಕ್ಲೆನನ್ ತುಯರ್ಲ ಸಾಧ್ಯ ಜಾಂಡ್. ಯಾನ್ ಎನ್ನ ಎನ್ಕೌಂಟರ್ ಆಪುನೇನು ಎನ್ನ ಅಮ್ಮೆರ್ ಉಂತದ್ ಎನ್ನನ್ ಊರುಗ್ ಲೆತೊಂದು ಬತ್ತೆರ್. ಆಯಿತು ಆಯಿತು. ಕಲಿ ಪುರುಷನ ಕರಾಳ ಕೃತ್ಯ ಇಡೀ ಭೂಮಂಡಲದಲ್ಲಿ ಮಂಡೆ ಚಾಚಿ ವಿರಾಟ ಅಟ್ಟಹಾಸವನ್ನು ಹೂಡಿ ಭೂಮ್ಯಾಂತರಿಕ್ಷವನ್ನು ಒಂದಾಗಿಸಿ ಪಾಪಿಗಳ ಪ್ರೇತ ಸಾಮ್ರಾಜ್ಯಶಾಹಿಗೆ ನಾಂದಿ ಹಾಡಿತು.